ನವೆ ಸಿಸಿ ಕ್ಯಾಮರಾ ಪಿರ ಪಿದ ಐಡಿಯರ್ ಕುಲ್ತಿಲಕ ತೋಜಿನ ಏನ್ ಮೇವು ಅಂದನ್ನೆರೆ ಯಾಕಡೆ ಒಂಜಿ ಜನ ಬರ್ಪೆ ಬಂದಿರತಿ ಅಗುಲೆವು ಕಣ್ಣನ್ ಮಾಡಿದ್ಯಾ ಅಂದ ಲೆಪ್ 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 ಲೆಪ್ಪು ಐತೆ ಟೋಕನ್ ನಂಬರ್ 98 ನವೆ 97 ಮುಟ್ಟೆ ಪಾತಿನು 97 ದೊಕ್ಕನೆ ಶುರು ಅಂತೀನಿ ಓ ಬಿಲ್ಡಪ್ 98 ನಮಸ್ಕಾರ ನಮಸ್ಕಾರ ದಾನಿ ದಾನಿ ಬರ್ತಾರೆ ದೇ ಈ ರೌಂಡ್ ಆತ ಅನ್ಪುನಿ ಇದೇ ಮೇಲೆ ಮಾರಿ ಬತ್ತಿನ ನಿಕ್ಕು ಕೊರೋನಾ ಮಲೇರಿಯಾ ಒಟ್ಟಿ ಆಯ್ತು ನನಗೆ ಅಣ್ಣ ಸಮಸ್ಯೆ ಅದೇ ಸಮಸ್ಯೆ ಜನ ಬರ್ಪಾನೆ ಎಂಕುಲು ಸಮಸ್ಯೆ ಉಂಡು ಅಂಡ್ ಬಿರೊಂಜಿ ಸಮಸ್ಯೆ ಉಂಡು ದಾನೆ ಇಂದು ಕೇರಳದ ಮದಿಮಲೆ ಮದಿಮಲ ಪುದುವಾಲ್ ಆನ ಪುದುವಾಲ್ ಆಯತ್ತೆ ಇಂಗ್ಲ ಶಿಷ್ಯ ಅಂದಿ ಮೇರನೆ ಸಮಸ್ಯೆ ಮೇರೆ ಕುಂಟತೆ ಇಲ್ಲದಲ್ಲ ಪೊಗಿ ಕೂಡ್ಲೆ ಏನ ತುಯಿ ಬೆಟ್ಟಿಗೆ ಏರ್ನು ಅನ್ನರೆ ಇಂಕ ಬನ್ನಗನೆ ಏರ್ದು ಮಾರ ಸಂತಂದ ನೆ ಎಂಕ ಐದು ತುಂಬಿ ಏರ್ದು ನೆ ನಿಕ್ಲಕ್ಕನೆ ಮೇರೆ ಗೆನ ತುಯಿ ಬೆಟ್ಟಿ ಕೋಪ ಏರ್ನಿ ಓ ಕೋಪ ಏರ್ನಿ ದಾಯಗನ್ನ ಕೋಪ ದಾಯಿ ದಾದಾ ಈ ಮಾತೋಜಿ ಯಾನೆ ಬಂತ ನೆ ಎಂಜ ಬತ್ತನೆ ಮೇರೆಗೆ ಏನ ತುಯಿ ಬೆಟ್ಟಿ ಕೋಪ ಬರ್ನತೆ ಕೋಪ ಬರ್ನ ಬುಡ್ಲೆ ಮೇರೆಗಿಂದಿ ಇಲ್ಲಲ್ಲ ಟೊಮೆಟೊ ಸಾರು ಮಾತ್ರಲ್ಲ ಅವಳ ಆಪುಜು ಅಂತ ಬೇರೆ ಮೇರೆ ಟೊಮೆಟೊ ಸಾರು ಎಂಕೆ ಈನರ ಮಡಿಗೆ ಟೊಮೆಟೊ ಸಾರು ಬುಡ್ಲೆ ಗಂಜಿ ಚಟ್ನಿ ಅಂದ್ರ ಅವಳ ಆಪುಜು ಅಂತ ಬೇರೆ ಮೇರೆ ಅಂದೆ ಗಂಜಿ ಚಟ್ನಿ ಎಡ್ಡೆತ್ತೆ ಅಂದನ್ನ ದಿನೋಲ ಗಂಜಿ ಚಟ್ನಿ ಎಂಚಿನ ಅನ್ನ ಯಾನ್ ಇಲ್ಲದೊಲೆ ಪೊಗ್ಗುನಾಗ ಎಂಕ್ ಇಲ್ಲದೊಲೆ ಪೊಗ್ಗುನ ಅದು ಮರಣದೆಲ್ಲಡೆ ಪೊಗ್ಗುನ ಅಂತ ಆಪುನಿ ಗಂಜಿ ಚಟ್ನಿ ದಿನೋಲಕೊರ್ನ ಪಾಪ ಲಾಚಾರ ಅಂದೆ ಕುಲ್ಲ ಸರಿ ಇತ್ತೆ ಸಮಸ್ಯೆ ದಾದ ಪಲ್ಲ ಎಂಡ ಕ್ಲಿಯರ್ ಆದ ಪನ್ನ ನಿಕುಲ ನಾಲ್ಕು ಗೋಡೆ ನಡು ಮುಲ್ ದೆಂಗಾದಿಯರೆ ಬಲ್ಲ ಕ್ಲಿಯರ್ ಆದ ಪನ್ನ ಯಾನ ಪರಿಹಾರ ಕೊರ್ಪೆ ಮುಖ ನಿಕುಲ್ ದೆಂಗಾದಿನೇ ಅಂದಲ್ಲ ಅವೇ ನಾಲ್ಕು ಗೋಡೆ ನಾವು ಟೇಪಲ ಸಮಸ್ಯೆ ಐತಿ ಐಕ್ ಒಂಜಿ ಗೋಡೆ ಜರ್ಪ ಮೂಜಿ ಗೋಡೆ ಕುಲ್ವರ ಮುಜೆ ಗೋಡು ರಡ್ಡು ಮಾಡು ಒಂದು ಬುರ್ಚಿ ಸಮಸ್ಯೆ ಸಮಸ್ಯೆ ಮಾತಾಡದುಲೆ ಒಂದು ಶಿಷ್ಯ ಸಮಸ್ಯೆ ಆಮೇಲೆ ಸಮಸ್ಯೆ ಇಮೇರ್ದೆ ಉಂಟು ಅರೆ ಏರ ಉಲ್ಲೇರ್ ಕೇಳಡ ಅಂದ್ರೆ ಒಂದು ಎಡ್ಡೆ ಜಾಗ ಈ ಜಾಗಕ್ಕೆ ದಾರಂದದ ಉಲ್ಲ ಕಾರ್ ದೀದಬೇಕು ಸತ್ಯನೇ ಪಂಡ ಸುಳ್ಳು ಪಂಡ ಎಡ್ಡೆ ಆತಿನ ಕುಲು ಇನಿ ಮುಟ್ಟೆ ಏರ ಉಳ್ಳೇರಿಗೆ ಏರು ಉಳ್ಳೇರಿಗೆ ದಂಡಂ ದೋಸಗುಳಂ ಸರಿ ಬರೋಡು ಎಂಕ್ 4 ಜನ ಉಳ್ಳೇರು ಒಂಜಿ ನಿಮಿಷ ಚೀಟಿ ದೇವರೇ ಸಾಮಾನ್ಯಂಗಡಿ ಬೈದಿನಿ ತುಲೆ 4 ಜನ 4 ಜನ ಸತ್ಯ ಪನ್ಪುಣ ಮಾಡ್ರೆ ಅತ್ತ ನೆನೆಪ್ಪು ಬರ್ಪುಜಿ ಒಂದು ಕಿಸೆಟ್ ದಿವನ್ ಬೈದಿನಿ ಅತ್ತ ನೀರು ಸುಲ್ತ ರಾವಣಿ ರಾವಣತ್ತು ರಾಮಣ್ಣೆ ಎನ್ನ ಪಪ್ಪ ರಾಮಣ್ಣೆ ಇದು ರಡ್ಡೆ ತೇರು ಗಿರಿರಾಜೆ ಗಿರಿರಾಜ ಅತ್ಯ ಗಿರಿಜಾ ಎನ್ನ ಅಮ್ಮೆ ರೇಬನ್ ಕನ್ನಡಕ ಅವ್ ರೇವತಿ ಎನ್ನ ಮೆಗ್ದಿ ರೇವತಿಯ ನಾಳೆ ಜಾತ್ರಿ ಬಕ್ಕ ಇಂಚಿನ ನಾವು ಚಂದ್ರೆ ಓ ಚಂದ್ರನ ಸೊನ್ನೆ ನೋಡ್ತೀನಿ ಎನ್ನ ಮೆಗ್ಗಿ ಚಂದ್ರೆ ಅಂದೆ ಒಂದೇ ರಾಯಿನ್ಯತ ಕುಸುಮ ಒಂದು ಏನು ಸರೀಟ್ ಪಂಡರೆ ಕುಸುಮ ಪಂಜ ಹೋಯ್ತ ಎದುರೇ ತಗೊಂಡು ಏನು ಕುಸುಮ ಒಂದು ಬೇಲೆದ ಹುಣ್ಣು ಅಂಚ ಅಂಚತ್ತ ಎಂಕ್ ಬರೇರೆ ಬರ್ಪು ಜತೆ ಅಂಚಲ್ಲ ಕುಸುಮಡ ಬರೇರೆ ಬಂಡಿ ನಾನು ಓ ಬರೆತಿನಲ್ಲ ಲೈಕ್ ಅಕ್ಕೇರಿಗಲ್ಲಿ ಸಿಗ್ನೇಚರ್ ಬರ್ತೀನಿ ಕುಸುಮ ಅಂದು ಸಿಗ್ನೇಚರ್ ಅಂತು ಚೆಕ್ ನಿಕ್ಲೆ ಸರಿಟ್ ಬರೆತಿನ ಅಂದ ಜಾತಿ ಸಿಗ್ನೇಚರ್ ಕರೆಕ್ಟ್ ಪುದರ್ ಬಂಡರು ಮೆಡಿಕಲ್ ಓದೋಡ್ಮೆ ಎನ್ನ ಕೈದಲ್ಲ ಕೊಟ್ಟ ಮಾತಿನಿಂದ ಅಡ್ಡ ಬರಪವನ ಅಂದೆ ಅವು ಬಿಟ್ಲೆ ಈ ಫಂಡ ಕೇಳಣ್ಣ ಎಲ್ಲ ಮಾತಿಲ್ಲ ಮೆಲ್ಲ ಬಾತಿಡು ರಟ್ಟು ಮಾಡದೆ ಇಲ್ಲ ರಟ್ಟದ ಒಂಜೇ ಮಾಡುವರಿ ಪಂಪಿನ ಕೇಳಿ ಈತಿ ಮದ್ಮೆ ಆಡತ್ತೆ ಮದ್ಮೆ ಆದ್ರತಿ ಈತ್ ವರ್ಷ ಯಾನ್ ಕೈತಲ ಬದ್ ಮುಟ್ಟುಡಲ್ಲ ಆರೇನ ಮುಟ್ಟರೆ ಬರ್ಪುಜೇರಿ ಎಂಕ್ಲೆ ಗೊಂಡದೆ ದಯಾಗಿರಿ ಕೈತಲ್ ಪೋ ಆತ ಕೈತಲ್ ವಿಷಯ ಕೊಂಡ ಎಂಕ್ಲೆ ಮದ್ಮೆ ಅದು ಆಜು ವರ್ಷ ಈಜಿ 5 ವರ್ಷ ನನ್ನ ಆಜು ವರ್ಷ ನನ್ನ ಇಂಚಿ 5 ವರ್ಷ 5 ವರ್ಷ 5 ವರ್ಷ
ಅನ್ನರೆ ಮೊಕ್ಕಳಿಗೆ ಕನ್ಫರ್ಮ್ ಜಿಂಬೆ ಏತ್ ವರ್ಷ ಆತನ ಒಂದು ನಿಕುಲೇನೆ ಮದ್ಮೆ ಆಯ್ತಿನ ಬೇತೆ ನನ್ನ 2015 ಮದ್ಮೆ ಆತೀನಿ ಅಪಗಂಡ ಈರೆ ಲೆಕ್ಕ ಪಡ್ಲಿ ಏತು ವರ್ಷ ಅನ್ನೋದು ಆಜು ವರ್ಷ ಇಜ್ಜಿ ಅನ್ ಪದ್ದೇನ್ ಬುಡ್ತಿ ಬುಡ್ರೆ ಎಂಜಿನ ಮದ್ಮೆ ನಿಕುಲೆ ಆಯ್ತಿನ ಬುಡ್ದು ಬರ್ರಿ ಎಂಜಿನ ಪುಚ್ಚೆನ್ಗೊಂದು ಮಾರ್ಕೆಟ್ ಬಿಡುದು ಬರ್ರಿ ಅಂದೆ ಅನ್ಯೋನ್ಯತೆ ಇಜ್ಜಿ ಇಲ್ಲಾಡು ಏಪತ್ತು ನಲ ಪೆಟ್ಟು ಗಲಾಟೆ ಅನ್ಯೋನ್ಯತೆ ಇಜ್ಜಿ ದಾ ಇಜ್ಜಿ ಅನ್ಯ ಅದು ಯಾಕೆ ಕೈತಲ್ ಬಿಡಲ್ಲ ಆರ್ ಕೈತಲ್ ಬರ್ಪು ಜನ ಪೇರಿ ಇತ್ತ ಈರ್ ಕೈತಲ್ ಪೊಂಡಲ್ಲ ಆರ್ ಕೈತಲ್ ಇಜ್ಜಪ್ಪ ಜೋಕುಲಿ ಜೋಡತಿ ನಾಲ್ ಜೋಕುಲಾತಿ ನಾಲ್ ಜೋಕುಲಾತ ಹೌದಾ ಪಂಡ ವರ್ಷ ಕೈತಲ್ ಇಜ್ಜಿ ಅವು ಸೇದಾದ ಪಂಡ ವರ್ಷ ರೀಚಾರ್ಜ್ ಮಲ್ತೊಂದುಲ್ಲೆ ದಯ ಪಂಡ ಇಜಿನ ತನ್ನ ಸಿಮ್ ಡೆಡ್ ಆಪಣತಿ ಸಿಮ್ಮು ಡೆಡ್ ಆಪುಂಡು ವನರು ಮೊಬೈಲ್ ಸೈಪುಂಡು ಮತ್ತು ಈ ನಮ್ನೆ ಬಡ್ಡಾತಿ ನೀ ಜನ ಗೊತ್ತು ಅವ್ವೆ ಸರಿ ನಿಂಚಾಂಡ ಸರಿ ಮನ್ಪಲಿ ದಾದ ಆತನ ಪಲ್ಲೆ ಆನ್ ಸರಿ ಮನ್ಪುಗ ನಿಕ್ಲು ದಾಲ ಪ್ರಶ್ನೆ ದೀಪಾರ ಆರು ಬಂಡೇರು ಇರೆಗ್ ಬೇತೆ ಉಂಡು ಬಂದು ಸತ್ಯ ಪಲ್ಲೆ ಸತ್ಯ ಬಂದು ನಡುವೆ ಕಪ್ಪುದ ಕಿಲೆಂಜ ಸಿ ಉಲ್ಲರೆ ಇರೆಗೊಂಜಿ ಬೇತೆ ಉಂಡತ್ತ ಡೌಟ್ ಇಲ್ಲ ನಿಂಗೆ ಡೌಟ್ ಇರೆಗ್ ಬೇತೆ ಉಂಡತ್ತ ಇಜ್ಜಿ ಓಯ್ ಯಾನ್ ಕೇನ್ವೆ ಮನಿ ಬೆಲೆಗೊಳ್ಳು ಬೋಲು ಇಜ್ಜಿ ಕಡೆ ಬಂಟ ದಂಡಂ ದಶಗುಣಂ ಬಂದು ಇಜ್ಜಿ ಓ ದಸಗನ ಮಣ್ಣಲ್ಲಿ ಎಂಕಿಜ್ಜಿ ಈರ್ ಅಲ್ಲೆಲ್ಲಡೆ ಪೋತಾರತ್ತ ಅಲ್ಲೆಲ್ಲಡೆ ಪೋತಾರು ಬಾಜೆಲ್ ಪಡ್ತಾರು ಬಾಜೆಲ್ ಮರ್ದು ಬಾರ್ತಾರ ಒಕ್ಕ ಇಜ್ಜಿ ಯಾ ಪೋತಿಜಿ ಅನು ಪೋತಾರತ್ತ ಇಜ್ಜಿ ಯಾ ಪೋತಿಜಿ ಏರಿಯಾ ಅಲ್ಲಿ ಕತ್ತೆ ಉಂತ್ಲೆ ಕತ್ತೆಗೆ ಮರಲ ತಗನೆ ಶಿಷ್ಯ ಈ ಜನ ಪೋತಿಲಕ ತೋಜುಂಡು ಇರ್ ಪೋತು ಜನ ಇಜ್ಜಿ ಯಾ ಪೋತಿಜಿ ಇತ್ತ ಈ ಜಂತ ಸಮಸ್ಯೆ ಪುಂಜೋನಲ ಸಮಸ್ಯೆ ಪುನು ಮೇರೆ ಕೊಂಚ ಉಂಡು ಮಂಡೆ ಆಯ್ತು ಇಲ್ಲದ ಸಮಸ್ಯೆ ಪೋತು ಜರತೆ ಇರಲಿಲ್ಲ ನಾನು ಪತ್ತಿಲ್ಲ ಇಜ್ಜಿ ಒಂದು ಅಕ್ಲೆಲ್ಲದ ವಾಸ್ತು ಸರಿ ಮೂಜಿ ಕೋನೆಂಡು ಅಕ್ಲೆಲ್ಲ ಒಟ್ಟಿಗೆ ಏರ್ ಬನ್ನಿ ಅಕ್ಲೆಲ್ಲ ಮೂಜಿ ಕೋನೆಂಡು ನಾಲ್ಕೋನೆ ನಾಲ್ಕು ಕೋನೆ ಪೋವಂದಿನವರೆಗೆ ಅರ್ನಕ್ಕಲ ಇಲ್ಲದೆ ನಾಳೆ ಕೊನೆ ಬಂದು ಇಂಚೆ ಗೊತ್ತೀರಿ ಕಳ್ಳ ಸಿಕ್ಕಿದ್ದ ಅಣ್ಣ ಯಾನ್ ಪೈಂಟಿದ ಬೆಲೆಗೆ ಬೂತೀನಿ ಅಣ್ಣ ಅಂಚ ಕೋನೆ ಲೆಕ್ಕ ಬಂದಿನಿ ಅಣ್ಣ ಅಲ್ಲಿ ಪೂರ್ತಿ ಪೊನ್ನಿತ್ತಲ್ಲ ಬಾಜೆಲೆ ಹಾಕೊಂಡು ಒಂಜು ಗ್ಲಾಸ್ ನೀರ್ ಕೊರಿಯಲ್ಲ ಐಟ್ಲ ಮರ್ದು ಬಾರ್ದಲ್ಲ ಅಲ್ಲಿ ಬಿಲಾಸ್ ಬಿಡ್ತೀನ ಮಾರ ಮರ್ದು ಬಾರ್ದಿ ನಂದ ಬೇರೆ ಗೊತ್ತು ಯಾನ್ ಕಾಲದಾಗ ಒಂದಿಲ್ಲ ಎಪೇಜಿ ಒಂದಿಲ್ಲ ಸರಿ ಇತ್ತ ಸಮಸ್ಯೆ ಸರಿ ಮಾಡ್ಕೊಡ ಇತ್ತ ಇನ್ನ ಇಲ್ಲಡೆ ಒಂಜಿ ರಡ್ಡುವಾರ ದುಂಬು ಬಲತಮ್ಮರ್ಗೆಲ್ಗೆ ನಾಗರಾಜೆ ಬೈದೆ ಅಂದ ಏರು ನಾಗರಾಜೆ ಬೈದೆ ಅಂದ ಅತ್ತ ಮೇ ನಾಗರಾಜೆ ನಾಗರಾಜೆ ಬೈದೆ ಅಂದ ಅತ್ತ ಅಂದ ಬೈದೆ ಅಂಡ ಇಂದು ನಾಗರಾಜ ಇಂದು ಅವೇರು ಬಡ್ಡಿದೆ ಬಡ್ಡಿದ ಅತ್ತ ಮಾರ ಸಮಸ್ಯೆ ಉಂಡು ಇತ್ತ ನಿಕ್ಕನ ಇಲ್ಲುಂಡತ್ತ ಆ ಇಲ್ಲದ ಒಂಜಿ ಕೋಣೆಡು ಒರಿ ಕುಲ್ದೆ ಕುಲ್ದಿನತ್ತು ಮಂಚೋಡು ಜೈದಿನಿ ಎನ್ನ ಪೊಪ್ಪ ಇನ್ನು ಪೊಪ್ಪನ್ ಬದು ನಾನು ದಾದ ಬಂದ್ಬಿಡು ಪೊಪ್ಪ ಜೈದಿನತ್ತು ಅವಳು ರಾವು ಉಳ್ಳೆ ರಾವು ಓ ಮುಜಿಕಾಸ್ತೆ ಆಯ್ತು ನಂಗೆ ಸಮ್ಮಜ್ಜತ್ತ ಇಲ್ಲ ಬರ್ರೆ ಬಲ್ಲಿ ಅತ್ತ ಆಯ್ತಾ ಬೈತೀನಿ ಎನ್ನು ಜೋಸ್ತಿ ರಾಹುಲು ರಾಹುಲ್ ಅತ್ತು ರಾವು ಪಂಡ ಒಂಜಿ ಶಕ್ತಿ ಮಾರ ಬೊಕ್ಕೊಂಜಿ ಇತ್ತ ನಿಕ್ಕನ ಇಲ್ಲದ ಅಟಿಲ್ದ ಕೋಣೆಡು ಒರಿ ಉಳ್ಳೆ ಕುಬೇರಿ ಕುಬೇರತ್ತು ನಿನ್ನಮ್ಮೆ ಸೇಕರೆ ಮಂಡ ಗುಲ್ಮೆ ಕುಬೇರತ್ತು ಕೇತುಲ್ಲಿ ಕೇತು ಆಯ್ ಬರೊಂದುಪ್ಪಿ ಆ ಚೇತುನೆ ಮೆಗ್ಗೆ ಕೇತು ಯಾನ್ ಅಟಿಲ್ ಮಂಟನಲ್ಲ ಬರಂದುಪ್ಪೆ ಇವ್ಲೆ ಒಂಜು ಗ್ಯಾರೇಜ್ ಮಾರ ಅವತ್ತು ಶಕ್ತಿ ಕುಲ್ದನು ಶಕ್ತಿ ಒಂಜಿ ಮಂದ ಆಯ್ನು ಗಿಡಪ್ಲಿ ಗಿಡಪ್ಪ ನೋಡಿ ನಾ ಗಿಡಪ್ಪ ನಾವು ಅಂಚೆ ಆಪಜಿ ಕೇಳಿ ಅಡವ್ ಕೇಳಿ ನೀ ಯಾನಾರ ಕೈತಲೆ ಬಂದು ಮುಟ್ಟುಡಲ್ಲ ಆದ್ರೆ ಕೈತಲೆ ಪೂಜೆ ಅನ್ಪೆ ದಾಯ ಪೊಂಜವಾದಿ ಮತ್ತು ಮುಟ್ಟುನಗ ಹಿಡ್ದೆ ಕೈತಲ್ ಹೋಗು ಜನ ಇಂಚಿನ ಕೈತಲ್ ದಯ ಪೋಡನ್ನ ಈ ನಮ್ಮನಿ ಉಬ್ಬಿ ನೀರು ಅಟ್ಟನಗ ಕೈತಲ್ ಏರಂಡಲ ಪೋವೆರ ಈ ರಾಂಡಲ ಪೋವಾರ ಅಂದೇ ಪೋಡನ್ನ ಇರ್ನ ಪೊಡಿತೈತೆ ಈರೆ ರಟ್ಟವಲ್ಲೇ ಪೋತು ಅದೇ ಸಮಸ್ಯೆನೇ ಅಡಕ ಮಾರಿ ಬುಕ್ಕಲು ಎಲ್ಲಿ ಸಮಸ್ಯೆ ಪತ್ತೊಂದು ಈತ ಮಲ್ಲ ಒಂಜಿ ಪ್ರಶ್ನೆ ದಡಿ ವೈದ್ಯರು ಈ ಪೊದು ಅಲ್ಲಿಗೆ ಮರ್ಯಾದೆ ಇಜ್ಜಲ್ಲ ಕಾತ ನಿಕ್ಕೇಜಿನಲ್ಲೇ ಜಂಕುಂಡ ತಂಬೆ ನಿಕಲ್ನ ಸಂಸಾರ ಎಡ್ಡೆಡುಂಡನ್ನ ನಿಕಲ್ನ ಸಂಸಾರ ಎಡ್ಡೆಡುಂಡ ಇಲ್ಲಡು ಕರ್ಮ ಆಜಂತ ಪಡಿದಿ ಬಿಟ್ಟು ಫಸ್ಟ್ ನೈಟ್ ದಾನಿ ಬಳ್ದು ಓ ಎಡ್ಡೆ ಜಾಗಲೆತ ಬರ್ಪ ಎಡ್ಡೆ ಜಾಗಲೆತ ಬರ್ಪಂಜಿ ಕರ್ಮನೆ ಎಂಚಿನ ಜಾಗಿಯ ಪಕ್ಕಡಿ ಅಂಚತ್ತು ಫಸ್ಟ್ ನೈಟ್ ದಾನಿ ಪೂಡಿದ್ ಬಲ್ತದಲ್ಲ ಇತ್ತೆ ಒಟ್ಟಿಗಲ್ಲ ಅಂದ ಇತ್ತೆ ಒಟ್ಟಿಗೆಲ್ಲ ಫಸ್ಟ್ ನೈಟ್ ದಾನಿ ಅನ್ನ ಸುರು ಅತ್ತೆ ಪೋಡಿಗೆ ಇತ್ತೆ ಒಟ್ಟಿಗೆಲ್ಲ ಯಾಪೆ ಒಟ್ಟಿಗೆ ಮೆಲ್ಲ ಅಕ್ಕುಲ್ ಮ್ಯಾನೇಜ್ ಮಿಕ್ಕ ದಾನಿ ಇದೇ ಒಕ್ಕದು ಗುರುಪಿ
మరి పెరిగొత్తంత మీరు సరియా పెరితే మీరు సరియా పెరితే ಗ್ಯಾರೇಜಿಗೆ ಪಾಡ್ಗ ಒಂದು ಡೆಂಟ್ ದೊಪ್ಪಟ ಸರಿಯಾದ ಚತ್ತಿ మీరు ಈ ನಮ್ನೆ ಮನ್ನೆ ಉಂತವೇರ ತಗೇನ್ಯ ನೀಡ ಎಂಚಿನ ಉಂತವೇರಿ ಆ ಪದರ ಕಪ್ಪಿರಾರು ಎಂಚಿನ ಉಂತಾವ್ ನಾನು ದೊಂಪ ಉಂತಾವನ ಮಾರ ಇದು ಎಂಚಿನ ಉಂತಾವ್ ನಿ ಪಕ್ಕಡಿ ಅಬತರನ್ ಪೂರ ಉಂತೇರ್ನ ಯಾನೆ ಎಂಟಿಡ್ ಪನ್ಪೆ ಅಡ್ಡು ಮುಸಾಲ ಬೊಕ್ಕ ನಮ್ಮ ರೆಡ್ಡೆಜ್ಜಿ ಬೊಕ್ಕ ನಮ್ಮ ಕೈ ಪಾತ್ಯರ್ಲು ಬಾಯಿಡ್ ಸದ್ದಜ್ಜಿ ಕೈ ಪಾತ್ಯರ್ಲು ದಂಡಂ ದಶಗುಣಂ ఎక్కడి నుంచి ఈర్న బయటకి ఏముంది లేను ಅವು ಪಿಕ್ಚರ್ ಐತಿ ಅವೈತನೆ ಪನ್ಪಿನಿ ಬೇತ ಎಕಡ್ತಿ ನಾವೇ ಪಿಕ್ಚರ್ ಸರಿ ಮನ್ಪುಗ ದಾಲ ಪೋಟಿಡ್ಚಿ ಎಂಕ ಮಾತ್ರ ನಿಕಲ ಸಮಸ್ಯೆ ಸರಿಯಾದ ಬುಡ್ಪದು ಬರೋ ಏಪ ಬಿಟ್ಟಾರ ಪಾರ ದಾದಿ ನೆರೆ ದಾದಗೆ ಸಮಸ್ಯೆ ಆಮೇಲೆ ದತ್ತಂಬೆ ಸಮಸ್ಯೆ ಈಮೇಲೆ ಗೊತ್ತಾನೆ ಅಂದ ಜಾಂಡಿ ಸಮಸ್ಯೆ ఉందేర్ది ఇందాక ఈ పాత్రనే కొంచెం మెల్ల పాత్ర పాప సాప్రద జూ పోటిండు మెల్ల పాత్రడా అతి అవుతుంది జోర్ మెల్ల పాత్రడా అంత జోర్ మెల్ల బాతరుడా ತುಯರ ಅವಸ್ಥೆ ತುಯರ ಅಂತ ಇಲ್ಲದ ಭಾಜನ ಪುರ ಸರಿ ಉಂಟೆ ಎಂಚಿನ ಸರಿ ಪುಣಿಯೆ ಎಂದೆತ್ತ ಮೋನೆ ಲಕ್ಕನೆ ನಾಳೆ ñಕ್ಕೆ ಆತನು ಮಾತ ಬಾಜನೋರು ಎನ್ನ ಇನ್ನಿತ್ತ ಸಮಸ್ಯೆ ಆತನು ಸುರು ಪೊದು ಬಣ್ಣಗನೆ ಸಮಸ್ಯೆ ಆತನು ಕೊಂಚ ಫೋಟೋ ಕೊಡ್ತೀನಿ ಬ್ರೋಕರ್ ಈ ಫೋಟೋ ಕೊಡ್ತೀನಿ ಮಲ ಫೋಟೋ ಆತು ಮಲ ನೆರೆಕಾರ ತೊಂಜ ಫೋನ್ ಫೋಟೋ ಕೊಡ್ತೀನಿ ಅವ್ ಸೋಕಿತ್ತಲ್ಲ ಅಪ್ಪ ಯಾರು ಸೋಕಿದ್ದೀರಿಗೆ ಇಂದು ಬಕ್ಕ ಬಕ್ಕ ಗೊತ್ತಾಯಿ ನಿಂದು ಗರ್ಗಂಡ ಇಂದು ಯಾರು ಸೋಕಿದ್ದೀರಿ ಎಂಚಿನ ಸೋಕು ನೆನೆ ಪತ್ತೊಂದು ಮಾರ್ಕೆಟ್ ಹೋರ ಪುಣಿ ಮಾತಗೆ ಏನು ಕೃಷ್ಣ ಒಟ್ಟು ಪೂತಾನೆ ಬರೋದು ಯಾರಿನ ಪೂತಾನೆ ಅದೇ ಬಲೆ ಇಲ್ಲನೆ ಬಲೆ ಇದೆ ಕಲ್ಪವೇ ಒಂದು 5 ನಿಮಿಷ ಇದು ಜೋರ್ ಪಾತಿ ಅಂದ ಬಂದಂತ ಎಂಕುಲ್ಲ ಪೋಡಿ ಅವೇ ಸಮಾಧಾನ ಒಂಜಿ ಸಂಸಾರ ಪಂಡ ಅವು ರಡ್ಡು ಚಕ್ರದ ಗಾಡಿ ಇತ್ತಿಲ್ಲ ಅದು ಮೆಲ್ಲ ನಮ್ಮ ಬ್ಯಾಲೆನ್ಸ್ ಮಾತು ಪೋಡು ಒಂಜಿ ಚಕ್ರ ತುಂಡ ನಾದಾಬುಡು ಒಂದು ತಿರ್ತು ಉಂಡು ನೀರು ಮಿತ್ತೋರಿ ಅವರು ಎಂಚಿನನ್ನ ಒಂದ್ ಚಕ್ರ ತುಂದ್ರೆ ರಡ್ಡು ಚಕ್ರ ತಾಳ್ದನ ತಂದೆತ್ತ ಸಮಾಧಾನ ಅನ್ಪುಗ ನಿಕ್ಕ ಪೂರ ಪರಿಹಾರ ಅನ್ಪುಗ ಯಾನ್ ಎಲ್ಲ ಇಲ್ಲಡೆ ಬರ್ಪೆ ಬುಡ್ಪಾರೆ ಎಲ್ಲೇನೆ ಎಲ್ಲ ಇಲ್ಲಡೆ ಬುಡ್ಪಾರೆ ಬರ್ ಮೂಲೆ ಬುಡ್ಪಾರದಲ್ಲ ಅಂದೆ ಮೂಲೆ ಬರ್ಚೀರಿ ಇಲ್ಲಲ್ಲಿ ಬಿಡ್ಪಲೆ ಇಲ್ಲಲ್ಲಿ ಬಿಡ್ಪಲೆ ಆ ಪುಂಜೋಗ ಇಲ್ಲಡೆ ಮನಸ್ಸು ಇದಕ್ಕೆ ತಾನೆ ಮೂಲ ಇರೇ ಗೊತ್ತಾವು ಇಲ್ಲಡೆ ಬತ್ತಿ ಒಕ್ಕ ಗೊತ್ತಾವು ಅವು ಎಲ್ಲ ಬರ್ಪೆ ದಾದ ಅಣ್ಣರೇ ಫೋನು ಕಾಲ್ ಬರೋದು ನಣ್ಣರೇ ಏನ ತುಲ ಪಾತೇರು ಹಲೋ ಅಮೇರ್ ಅಣ್ಣೇರು ಒಂದು ಪ್ರಶ್ನೆ ಇಡಲಿರಿ ಒಲ್ಪಾರ್ದ ಸಕ್ಸಸ್ಪುರ ಅರ್ಧ ಇಡು ಸಕ್ಲೇಸ್ಪುರ ಅರ್ಧಗೆ ಇದೇ ಕೊರಂಡೆ ಹಲೋ ಹಾ ಗೊತ್ತಾನ ಅಂದಂದ ಒಂಜಿ ಕೌಟುಂಬಿಕ ಕಲಹ ಕಂಡನೆ ಬಡಿದಿನ ಅಂದಂಚ ಪ್ರಶ್ನೆ ಅಂತೆ ನಾನೇನ ಓ ಎಲ್ಲನೆ ಏತಂಟೆಗ್ ಓ ಅಪ್ಪಂಡ 4 ಗಂಟೆ ಬಿದ್ದಾಡ ಅಪ್ಪಣತೆ 3 ಗಂಟೆ ಸಾಧ್ಯ ಉಂಟು ಅದೇ ಆವ್ ಕಲೇರ ಗ್ಯಾರಂಟಿ ಅಂತೆ ಅವು ಎಲ್ಲ ರಾತ್ರಿ ಮನ್ಪುಗ ಅವು ಇಂದು ಎಲ್ಲ ನಿಕ್ಲು ಎಲ್ಲಡೆ ಬರ್ರೆ ಪೂಜೆ ಎಂಚಿನನ್ನ ಈರು ಎಂಚೆಲ್ಲಡೆ ಬತ್ತ ಕಲೆ ಹೊಡಿ ಅಂಚ ಬಂಡ ಇದ್ದೆ ಬಂಡ ನಿಕ್ಲು ಬರ್ಪಿನ ತುಂಬಿ ಹಾಕೊಂಡು ಪಂತೀರಿ ಕಲೇರ ಬರಡು ಬಂದು ಅಂದ್ರೆ ಕನ್ಫರ್ಮ್ ಅಂತಿಜ್ಜ ತಿತ್ತೆ ಪಂದಿರಿ ಎಲ್ಲ ಬಯ್ಯ ನಿಕ್ಲು ಪಿದಡ್ಲಿ ಕಲೇರ ಉಂಡು ಬಂದು ಬಾರಿ ಮಲ್ಲ ಕಲೇರ ಉಂಡಲ್ ಅತಿ ಇತ ಮುಲ್ ಎಂಕಲ ಸಮಸ್ಯೆ ಇರ್ತೋ ಬಾರಿ ಮಲ್ಲ ಸಮಸ್ಯೆ ಆತು ಮಲ್ಲ ಕುಲು ಎಂಡಲ್ಪ ಕಲೆಯರೆ ಕುಲೆ ಆದಿನೋದು ತಾರಾಯ ಕಲೇರ The Raymond Shop, Bhargav Enterprises. One-stop destination for linen shirts and materials. Debit card, credit card, financing, cash on delivery and UPI payments are accepted. Visit and find your fashion. The Raymond Shop, Bhargav Enterprises, KS Rao Road, Mangaluru.